ಸರ್ವ ಪರಿವಾರ ಶಕ್ತಿ ಧರ್ಮ ದೇವತೆಳು ಪರಿಪೂರ್ಣ ನೆಕ್ಕು ಬೆರಿಸಾಯ ಆವೊಂದು ಇತ್ತೊಂದು ನಮ್ಮ ಮಲ್ಪನಂಚಿತ್ತನ ಕಲ್ಪೋಕ್ತ ಪೂಜೆನು ಶನೀಶ್ವರ ದೇವರು ಕುರುಡು ಸ್ವೀಕಾರ ಮಲ್ತದ್ದು ನಂಗೆ ಮಾತರೆಗಳ ಅನುಗ್ರಹ ಪ್ರಸಾದನ ಸಿದ್ಧಿ ಮಲ್ತುಕೊಂಡು ಇಂಚಿನ ಸೇವೆ ಮಲ್ಪನಂಚಿತ್ತನ ಯೋಗ ಭಾಗ್ಯನ ನಂಗೆ ಸಂಬಂಧಪಟ್ಟನ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟನ ನಂಗೆ ಆಡಳಿತ ಮಂಡಳಿದಾಕಲು, ಸಮಿತಿದಾಕಲು, 10 ಜನಕ್ಕಳು, ಕಾರ್ಯಕರ್ತರು, ಸೇವಾಕರ್ತರಿಗೆ ಮಾತ್ರೆಗಳ ಎಟ್ಟೆ ಯೋಗ ಭಾಗ್ಯ, ದೇಹಕ್ಕೆ ಚೈತನ್ಯ, ಮಾನಸಿಕವಾದ ನೆಮ್ಮದಿ ಅಂತೆಯೇ ಸಾಮಾಜಿಕವಾದ ಸ್ಥಾನಮಾನನ ಉರಿಪಾದುಕೊಂಡು ಪುರುಳು ಸ್ವೀಕಾರ ಮಲ್ಪಡು ಎಂದುಕೊಂಡು ನಮ್ಮ ಜೋಡುಕಾರಾಗಿ ಒಂದು ದೇವರ ಮಾತೆಲ್ಲ ಪ್ರಾರ್ಥನೆ ಮಾಡ್ತೀವಿ. ಇದಂ ಬಲಮಯ ದೇವಾ ತಾವಿದಂ ಪ್ರದೇತವ ತೇನ ವೇ ಸುಲಾವಾಪ್ತಿ ಭವೇತ್ ಜನ್ಮ ಜನ್ಮನಿ. ದೇವಾಯ ಹರಿಯೇ ಪರಮಾತ್ಮನೇ ಪ್ರಣತಕ್ಲೇಶನಾಶಾಯ ಸ್ವಾಹ ಮಾಧವಾಯ ಸ್ವಾಹ ಓಂ ಯ. ಓಂ ಬಿಟ್ರೆ ಕತ್ತಿ ಕಟ್ಕೊಂಡ ಲಡಾಯಿ ಹಾಕೊಂಡು. ಅಡುಗೆ ಭಟ್ರು ಅಡ್ರೆಲ್ಲ ಕಾಂಟ್ಯಾಕ್ಟ್ ಮಲ್ಪೊಲಿ. ರೇಟ್ ಓಲ್ ಕಾರ್ಲಾಡ್ ದಿಕ್ಕಂಡ ಸೀರದ ಕತೆ ವಾತೇನು ಆತ ಅಪಗ ನಮ ನಮಟ್ ಪಾತೆರ್ದೇ ದಿನ ಪೋದ ಅಂಚ ಸತತಂ ಚಿಂತೆಯದು. ನಿಗಲು ಮಸ್ತ್ ಸಮಯ ಇರ್ಬೇಕ. ನಮ್ಮ ಪ್ರೈಮ್ ಪೂಜಾರಿ ನಂದಲಿಗೆ ಎಂತೂ ಒಂದಿಲ್ಲ. ದುಬೈ ಹಿಡಿದು ಗುರುನಾಥ ಬೈದಿರ್. ಲ್ಯಾಂಡ್ ಆಯ್ನ. ಲ್ಯಾಂಡ್ అయినತ್ತೆ ಕಿಸೆಟ್ తెತ್ತೊಂದಿಲ್ಲಿ ಕಿಸೆಟ್ ಮಲ್ಲ ಅಟ್ಟಿಂಡುಗೆ. ಖಾಲಿ 100 ರೂಪಾಯಿ. ಅಡ. ವಿಶೇಷ ರಾಮನವಲ್ಲಭ ಶಿವಶಂಕರ ಧರ್ಮಾತ್ಮ ನೀಲಕಂಠ ನಮಸ್ತುತೆ. ಮೃತ್ಯುಂಜಯ ರುದ್ರ ಸೋಮನಾಥೇಶ್ವರ ದೇವತಾಭ್ಯೋ ನಮಃ ಪ್ರಾರ್ಥಯಾಮಿ. ನಮಸ್ಕರೋಮಿ. ಪ್ರಸೇದ ಭಗವತ್ಯಂಭ ಪ್ರಸೇದ ಭಕ್ತವತ್ಸಲೆ ಪ್ರಸಾದಂ ಗುರು ಮೇ ದೇವಿ ದುರ್ಗಾ ಪರಮೇಶ್ವರ ದೇವತಾಭ್ಯೋ ನಮಃ ಪ್ರಾರ್ಥಯಾಮಿ. ಶನಿಶ್ಚರಾಯ ಶಾಂತಾಯ ಸರ್ವಾಭೀಷ್ಟಪ್ರದಾಯಿನೇ ಶರಣ್ಯಾಯ ವರೇಣ್ಯ. ವಿಡಿಯೋ. ಮುಂದೇನಾ? ದುಬೈದ ಶೇಖ್ ಉಲ್ಲೇರ್, ದುಬೈದ ಶೇಖ್. ಇಂದು ಬಲಸೊಂದಲ್ಲ. ನಮ್ಮ ಈ ದುಬೈ ಬಲಸರ. ತಿಕ್ಕುಚಿ ಏದು ಮುಟ್ಟ. ಇಮ್ಮ ಬಲಸರ ಎಂದ ದುಬೈ ಹಿಡಿದ್ರೆ ತೊಂಬ ಇದ್ದೀನಿ. ఒక ಯಾಕಲ್ಲ ಮೊಯ್ರೆ ಬೋಳದ ಗೊತ್ತದ ಮೇನ್ ಮ್ಯಾನೇಜರ್ ಪ್ರವೀಣ್ ಅಲೆಕ್ ಕೊಡು ಮಾತಿರಿ ಐಸ್ ಕ್ರೀಮ್. ಅಲ್ಲ ಗೋರಣ್ಣ ಫ್ರೆಂಡ್ ಬೊಂಜಿ.